ಕೊರೋನಾ ಲಾಕ್ಡೌನ್ ಹಿಡ್ದಾತ್ರ ಜನಕ್ಕಳು ಬಂಗಡುಲ್ಲೇರು ಐಟ್ಲ ಸಾದಿ ಬರಿಟು ಉಪ್ಪುನ ನಿರ್ಗತಿಕರು ನಿರಾಶ್ರಿತರು ದಿಂಜ ತೊಂದರೆಡುಲ್ಲೇರು ಕಾಸು ಕೊರಂಡಲ ಒಣಸ ತಿಕ್ಕುಜಿ ಪನ್ಪಿನಾತ್ ಬಂಗ ಎಂಜಿತಿನ ಬಂಗದ ಪೊರ್ತುಡು ನರಮನಿಲೆಗೆ ಈತ ಬಂಗ ಆಂಡ ತಾದಿ ಬರಿಟುಪ್ಪುನ ಅವಳು ತಿರುಗದು ತಿನ್ನೊಂದುಪ್ಪುನ ನಾಯಿ ಪಕ್ಷಿಲೆಗೆ ಕೊರೋನಾ ಲಾಕ್ಡೌನ್ ಹಿಡ್ದಾತ್ರ ಓಲ್ಲ ದಾಲ ತಿಕ್ಕಂದಿನ ಸ್ಥಿತಿ ಹೋಟೆಲ್ ಬಾಕಿಲ್ಲೆಡು ಬಾರ್ ಅಂಗಡಿ ಬಾಕಿಲ್ಲೆಡು ದೇವಸ್ಥಾನ ಛತ್ರಲ್ಲೆಡು ಇಂಚ ತಿಕ್ಕಿನವಳು ತಿರುಗೊಂದಿತ್ತಿನ ನಾಯಿಲೆಗಂತೂ ಓಲ್ಲ ದಾಲ ಇಜ್ಜಿ ತಾದಿ ಬರಿತ ನಾಯಿಲೆದ ಬಂಗನು ತುಯಿನ ಸಂಕೊಳಿಗೆದ ವಿನ್ಯಾಸಗೆ ಸ್ವತಃ ಪ್ರಾಣಿ ಪಕ್ಷಿಲೆದ ಪ್ರೇಮ ಇಲ್ಲಡು ರಡ್ಡು ನಾಯಿಲೇನು ಪಾರಿ ಪೊರ್ಲುಡೆ ಸಾಂಕೊಂದುಲೇರು ಒರಿನಂಚ ಗೂಡುಡು ಸಾಂಕೊನ ಪಕ್ಷಿಲ ದಿಂಜ ಉಂಡು ಸುರುಸುರುಟು ಬೈಕ್ಡು ಒರಿಯೇ ಪೋದು ತಾದಿ ನಾಯಿಲೆಗೆ ಬಿಸ್ಕಿಟ್ ನುಪ್ಪು ಇಂಚ ದಾದ ತಿಕ್ಕೊಂಡ ಅವೇನು ಪಾಡೋದಿತ್ತೇರು ಅವೆರ್ದು ಬಕ್ಕ ಇತ್ತ ಮೂಜಿ ವಾರಡು ತನ್ನ ದೋಸ್ತಿಲೇನ ತಂಡನು ಕಟ್ಟೊಂದು ನಾಯಿಲೆಗೆ ತ್ಯಾಜ್ಯ ಮಾಸಲೇನು ಕಂತದು ಅವೇನು ಬೇಯ್ಪಾದು ಬಿರಿಯಾನಿ ಪಾಡೊಂದುಲ್ಲೆ ಇಂದಕ್ಕೆ ಕಾಪಿ ಕಾಡ್ದ SK ಕ್ಯಾಟರರ್ಸ್ತ ಶ್ರೀ ಭಾಸ್ಕರ್ ಗಟ್ಟಿ ಮೊಕ್ಲೆಗೆ ಬೇಯ್ಪಾಯರ ಮಲ್ಲ ಬಾಜನ ಅಂಚನೆ ಸಾಗಾಟ ಮನ್ಪೆರೆ ಬಿರಿಯಾನಿ ಸಾಗಾಟಗೆ ತನ್ನ ಟೆಂಪೋ ಕೊರ್ದು ಸಹಕಾರ ಕೊರೊಂದುಲ್ಲೇರು ತಂಕಲ್ನ ಶ್ರೀದುರ್ಗ ಇಲ್ಲ ಪಿರವಡು ಮಲ್ಲ ದಿಕ್ಕೆಲು ಪಾಡ್ದು ತ್ಯಾಜ್ಯ ಮಾಸಲೇನು ಕಂತದು ಬಿರಿಯಾನಿ ಬೇಯ್ಪಾದು ದಿನ ಒಂಜಕ್ಕೆ ಸರಾಸರಿ 350 ಹೆಚ್ಚ ನಾಯಿಲೆಗೆ ಬಿರಿಯಾನಿ ತಾದಿ ಬರಿತ ಪೆತ್ತಲೆಗೆ ಅರ್ಕಂಜಿ ಗಂಜಿ ಪಕ್ಷಿಲೆಗೆ ತೆನಸು ಪಾಡುನ ಪ್ರಾಣಿ ಪ್ರೇಮದ ಮಾನವೀಯ ಸೇವೆನು ಈ ಜವಣೆರು ಸುದ್ದಿ ಜಂದೆ ಮಲ್ತೊಂದುಲ್ಲೇರು ತೊಕ್ಕೋಟದ ಮಾಸದಂಗಡಿದ ಆಲಿ ಹಬ್ಬೇರು ತ್ಯಾಜ್ಯ ಮಾಸಲೆಯನ್ನು ಫ್ರೀಯಾದು ಕೊರೊಂದುಲ್ಲೇರು ಇಂದೆನು ಕಂತದು ಬೇಯ್ಪಾದು ನಾಯಿಲೆಗೆ ಬಯ್ಯದ ಪೊರ್ತುಗು ಪಾಡೊಂದುಲ್ಲ 4:30 ಗಂಟೆಗೆ KC ರೋಡ್ ಹಿಡಿದು ಸುರುವಾಂಡ ತೊಕ್ಕೋಟು ಸೋಮೇಶ್ವರ ದೆರ್ಲಕಟ್ಟೆ ಆ ಒಂದು ಇಲ್ಲಡೆ ಪಿರಬಣ್ಣಗ ರಾತ್ರಿ ಒಂಬರ ಗಂಟೆ ಆಪಡು ಇಂದಕ್ಕೆ ತನ್ನ ಜಿಮ್ಮದ ಸದಸ್ಯರು ದೋಸ್ತಿಲು ವಸ್ತು ರೂಪಡು ಪಣವು ರೂಪಡು ಸಹಕಾರ ಕೊರ್ಪೆರು ಪಂಡದು ವೃತ್ತಿಡು ಜಿಮ್ ಟ್ರೈನರ್ ಅದು ಪುನಃ ವಿನ್ಯಾಸ್ ತಂಕಲ್ನ ಸೇವೆದ ಬಗೆಟ್ಟು ಪೊಲಬು ಕೊರಿಯರು 17 ದಿನ ಎಂಚ ಅಂದು ತಿಕ್ಕೊಂಡಿಗೆ ಇಂಚಿನ ಮನ್ಪೊಡು ಬಂದದ್ದು ಮನ್ಪೊಡು ಬಂಡೈತೆ ಬೇತೆ ಓಲ ಸೋರ್ಸ್ ಇಜ್ಜಿತ್ತೆ ಪ್ರಾಣಿಲೆಗೆ ಮಾತ ಅಂಚ ಇಂಕಲೊಂಜಿ ಮನ್ಪುಗ ಬಂದು ಎನ್ನದು ಮಾತೈತೆ ಸೇರ್ದು ಮಂತೊಂದುಲ್ಲ ಬೇತೆ ಫ್ರೆಂಡ್ಸ್ನಾಗಲ್ ಮಾತ ಇಂಕ್ಲಿ ಸ್ಪಾನ್ಸರ್ದ ಲೆಕ್ಕ ಇಂಚ ಮಾತ ಮಂತೊಂದುಲ್ಲೇರು ಅರಿ ಇಂಚ ಮಾತ ಅಂಚ ಮಂತೊಂದುಲ್ಲೇರು ಬೇತೆಕಲ್ ಕಾಸು ರೀತಿ ಇಂಕ್ಲಿಗೆ ಸಹಾಯ ಮಂತೊಂದುಲ್ಲೇರಿತ್ತು ಮಾಸ ಇಂಕ್ಲಿಗೆ ತೊಕ್ಕೊಡ್ದ UP ಅಲ್ಲಿ ಹಬ್ಬ ಬಂದೊಂಜಿ ಚಿಕನ್ದ ಅಂಗಡಿ ಉಂಡು ಅಲ್ತು ಇಂಕ್ಲಿ ಕೊರೋರಂದುಲ್ಲೆ ವೇಸ್ಟ್ ಪಂಡ ಕೋರಿದ ಕಾರ್ ತಾರೆ ಅಂಚಿನ ಮಾತ ಕೊರೊಂದು ಇಜ್ಜಿ ಇಂಚನಿ ಫ್ರೀ ಅರ್ನಲೆ ಕಡ್ಕೊರೊಂದುಲ್ಲೆ ಡೈಲಿ ಕೊರ್ಪೆ ಒಟ್ಟು ಏತು ನಾಯಿಗಳಿಗೆ ಸಾಧಾರಣ ಇಂಕಲ್ 350 ಜಾಸ್ತಿ ದಿಕ್ಕೊಂಡು ಇಂಕಲಿತ್ತೆ ಮುಲ್ತು ತಲಪಾಡಿರ್ದು ಶುರುವಾಂಡ ನೇತ್ರಾವತಿ ಬ್ರಿಡ್ಜ್ ಅಲ್ತು ಸೋಮೇಶ್ವರ ಉಚ್ಚಿಲ ಉಳ್ಳಾಲ ದೇರ್ಲಗಟ್ಟೆ ಕುತ್ತಾರು ಪೇವಿಲ್ಲಾರು ಅಡೆಮುಟ ಪೋದು ಬರ್ತದೆ ಬೀರಿ ದಿನಾಲ ಅಂದ್ರೆ ಮೂಜರೆ 4 ಗಂಟೆನ ಒಂಬರ ಹಾಕೊಂಡಿತ್ತು ನಮ್ಮ ಪೋದು ಬಂದಾಗ ಬಾಜನ ನಮ್ಮ SK ಕ್ಯಾಟ್ರಸ್ ದಾರ್ನ ಬಾಜನ ಬೊಕ ಗಾಡಿ ಯಾರನ್ನ ಲೆಕ್ಕ ಹಿಡ್ಕೊಳಂದಿಲ್ಲ ರಂಚ ಅವಂಜಿ ಎಂಕ್ಲೆಗೆ ಮನ್ಪುನಿ ಮೂಲೆ ಎಂಕೆನೆ ಇಲ್ಲಾಡು ಮಂತೊಂದುಲ್ಲ ಏತು ಸಾಧಾರಣ ಏತು ಕಿಲೋ ಅರಿ ಮುಟ್ಟ ಎಂಕ್ಲೆಗೆ ಒಂಜಿ ದಿನಕ್ಕೆ ಒಂಜಿ 25 kg ಅರಿಬೋದು 25 kg ಅರಿಟ್ಟು ಮತ್ತೆ ಮಂತೊಂದುಲ್ಲ ಖರ್ಚಿಗೆ ಪೂರ ನಿಕ್ಲೆ ಅಸಲ ಹಾಕೊಂಡು ಪೂರ ಪೋದು ಬಂದಾಗ ಸದ್ಯಗ ಮಾತ ಕೊರೋನಾ ಉಂಡು ಐಟ್ ಮಂತೊಂದುಲ್ಲ ನಿಕುಲು ಎಂಜಿನ ಪೂರ ಬೇಲೆ ಬಂತು ಏನ ಬುದಾರು ಎನ್ನ ವಿನ್ಯಾಸ್ ಎಂಜಿನ ಬೇಲೆ ನಾನು ಫಿಟ್ನೆಸ್ ಟ್ರೈನರ್ ಬಾಕಿ ಮಕ್ಕಳು ಸ್ಟೂಡೆಂಟ್ ಪವನ್ ನಿಶಾಲ್ ವಿನ್ಯಾಸ್ ವಿಖ್ಯಾತ್ ನಿಶಾನ್ ಪವನ್ ಇಂಚ 7 ಜವಣೆರ್ನ ತಂಡ ಈ ಸೇವೆಡು ಪ್ರತಿದಿನ ತೊಡಗಿಸ ಒಂದುಲ್ಲೇರು ಮೊಕಲ್ನ ಸೇವೆ ಸುದ್ದಿ ಇಜ್ಜಂದೆ ಅವೊಂದುಂಡು ವಿಖ್ಯಾತ್ಗೆ ನಾಯಿಲು ಪಕ್ಷಿಲು ಪಂಡ ದಿಂಜ ಮೋಕೆ ಅವೇನು ಇತ್ತ ಈ ರೀತಿಯ ಸೇವೆಡು ತೋಜಾ ಒಂದುಲ್ಲೇರು ಪಂಡದು ಹೊಸಕುರಲ್ದ ವಾರ್ತಾ ನಿರೂಪಕರು ಮೊಕಲ್ನ ಕೈತಲ್ದ ಇಲ್ಲದಾರಾದ ಪುನಃ ಶ್ರೀ ಜಯಂತ್ ಸಂಕೋಳಿಗೆ ಪೊಲಬು ಕೊರಿಯರು ಎಂಗಲ್ನ ಊರ್ದ ಸಂಕೋಳಿಗೆ ಪರಿಸರಡು ವಿನ್ಯಾಸ ವಿಖ್ಯಾತ ಮಿಗ್ಗೆ ಪಲಯನಕಲ್ 2 ಜನ ಮಿಗ್ಗೆ ವಿನ್ಯಾಸ ಪಲಯ ವಿಖ್ಯಾತ ಮಿಗ್ಗೆ ಜಿಮ್ಮೋಡು ಮೆಂಟರ್ ಎಂದು ಇಂಚಿಪ ಮೆಂಟರ್ ಅದು ಸುಮಾರು ಸಮಯ ಇಂಚ ಕೆಲಸ ಮಂತೊಂದುಲ್ಲೆ
ಉತ್ಸಾಹ ತರುಣೆ ರಡ್ಡು ನಾಯಿಲೆನ ಪೊರ್ಲ ಗಂಟದ ನಾಯಿಲೆನ ಇಲ್ಲಡ ಸಾಂಕೊಂದಿಲ್ಲ ಐತೊಟ್ಟಿಗೆ ಬೇತೆ ಬೇತೆ ನಮೂನದ ಪಕ್ಷಿಲೆಲ್ಲ ಗೂಡು ಬಾರ್ದು ಸಾಂಕೊಂದಿಲ್ಲೆ ಆಗ ಈತ ಪ್ರಾಣಿದ ಬಗ್ಗೆ ವ್ಯಾಮೋಹ ಉಂಡು ಗೊತ್ತಿಜ್ಜಾಂಡು ಕರಣ ಒಂಜಿ ರಡ್ಡು ಮೂಜು ವಾರೋಡು ನಿರಂತರವಾದ ಓಟಾಟ ಒರಿಯೇ ಬೈಕಡು ವಾಪ್ ಹೊಡ್ತೊಂದಿಜ್ಜಿ ನಂಕಿಂತ ಕ್ವಾರಂಟೈನ್ ಉಂಡು ಕಾಂಡ ಇರ್ದು 16 ಗಂಟೆ ಮುಟ್ಟ ಮಾತ್ರ ಓಡಾಟ ಅಂದುಪ್ಪುನು ಅಂಡ ಈ ವಿನ್ಯಾಸ ಪನ್ಪಿನ ಹುಡುಗಿ ವಾಪ್ ಹೊಡ್ತೊಂದಿಜ್ಜಿ ದಿನತ ಮಾತಾಡ್ದು ಅದೇ ಬಂಡ ಯಾನು ಇಲ್ಲಡೆ ಉಪ್ಪು ಹೆಚ್ಚಿನ ಕೊಡ್ತು 16 ಗಂಟೆ 2 ಗಂಟೆ 4 ಗಂಟೆ ಮಾತಾಡ್ತಿಲ್ಲ ಯಾನು ಇನ್ನೊಂದು ಉಪ್ಪುನು ಈ ಜವಣಿಗೆ ಜಿಮ್ಮುಡ್ದಾದ ಕೆಲಸ ಅಂದೆ ಯಾವಂಡೈತೆ ಜಿಮ್ಮು ಓವಲು ಓಪನ್ ಉಪ್ಪುಜಿ ಬಕ್ಕಿ ಕೊಂಚ ಆಲೋಚನೆ ಬೇಕು ದಾದನಾ ಒಂಜಿ ಬೇಲೆ ಮಂತೊಂದಿಲ್ಲಾರು ಇತ್ತು ಅಲ್ಪ ಅಲ್ಪ ಪೂರ ನಿರಾಶ್ರಿತ ಅಸಂಘಟಿತ ಕಾರ್ಮಿಕರಿಂದ ಏರುಪ್ಪೇರು ನಿರಾಶ್ರಿತರು ಅಕ್ಲೆ ಕೊಂಚ ಒಣಸ್ಪಟ್ಟು ನಂಚಿನ ಒಂಜಿ ಕೆಲಸ ಕೆಲವು ಗಡ್ಡೆಟ್ಟು ಮಂತೊಂದಿಲ್ಲಾರು ಉದಾಹರಣೆಗೆ ತೊಕೊಡ್ದ ಸಾಯಿಬಾರಿ ಬಾರದಕ್ಲೆ ಅಂಚನೆ ಬೆಕ್ಕುಳದಲ್ಲ ಜವಣೀರು ಬೆಕ್ಕಲ ಜಿಮ್ಮದ ಜವಣೀರು ಪೂರ ಒಟ್ಟು ಸೇರು ಒಂದು ದಾದಣ್ಣ ಒಂದು ಅನಾಸಕ್ತರಿಗೆ ಒಣಸಪಟ್ಟಣಂಚಿನ ಬೇಲೆ ಮಂದು ಆಡ ಬೆಕ್ಕಲು ಮನ್ಪುಣ ಬೇಲೆ ತನಕ ಅಂಚಿನದೆಲ್ಲ ತೋಜುಜಿ ಐಡ್ಬೇಕು ಒಂದು ದಿನ ಕರೆದು ಇಂಚಿ ಪೊಂಜಿ ಮೂಜಿ 4 ದಿನ ಒಟ್ಟು ಕ್ಯಾಟ್ರಿಂಗ್ದು ಒಂಜಿ ಗಾಡಿ ಬರೋದುಂಡು ಬಾಜನುಳು ಪೂರ ಮುಳು ಅಲ್ನೋಡ ಒಂದುಂಡು ಎನ್ನ ನೆರೆಕರೆ ಅಲ್ನೋಡ ಒಂದುಂಡು ಬೇಲೆ ಮಂತೊಂದುಲ್ಲೇರು ನಾವು ಒಂಜಿ 4 ಜವಣಿಯರು ಬರ್ಪೇರು ಒಟ್ಟಿಗೆ ಸೇರುವರು ಬೈಕಡು ಪೋಪೇರು ದಾದನ ಗೊತ್ತಿಜ್ಜಿ ಇಂಚಿ ಪೊಂಜಿ 2-3 ದಿನ ಒಟ್ಟು ಒಂಜಿ ಕ್ಯಾಟ್ರಿಂಗ್ ಗಾಡಿ ಬರ್ಪುಣತಿಯಾನು ಅವಾಗ ಗೊತ್ತಾಂಡು ಇಂಕ್ ಒಂದು ದಾದನ ಪಂಡ ಈ ಜವಣಿ ವಿನ್ಯಾಸ ಪನ್ಪುಣ ಜವಣಿ ನಾಯಿಲೆನ ಸಂಕೊಂದಿತ್ತು ನಡೆದವರ ಎಂಕೈಟು ರಡ್ಡ ಅನುಮಾನ ಇತ್ತು ಒಂಜಿ ಪಕ್ಷಿಲೆಗೆ ಕೊನೋದು ಕೊರ್ಪೇರ ಅಥವಾ ನಾಯಿಲೆಗೆ ಕೊನೋದು ಕೊರ್ಪೇರ ಪನ್ಪಿನ ರಡ್ಡ ಅನುಮಾನ ಇತ್ತಂಡೆ ಅಂಚಾದ ಮೇಕ್ಲು ಕ್ಯಾಟ್ರಿಂಗ್ ಕೊಣಪುಣದಂಡ ಪಕ್ಷಿಲೆಗೆ ಕೊಣದು ಕೊರ್ಪುಣ ಅಂಚಿನ ವ್ಯವಸ್ಥೆ ಪಕ್ಷಿಲೆಗೆ ಅಂಚಿನ ಬಾಯ್ಲ್ಡ್ ಫುಡ್ ತನಸಲಿನ ಪಕ್ಷಿಲೆಗೆ ಕೊರ್ಪಿಜರು ಬಾಯ್ಲ್ಡ್ ಬಂತು ಕೊರ್ಪಿನ ಅಂಚಿನ ಅಂಚಿನ ಎತ್ತನಲ್ಲಿ ಕ್ಯಾಟ್ರಿಂಗ್ ಗಾಡಿ ತೊಯ್ ನಡೆದಾಗ ಪ್ರಾಣಿಲೆಗೆ ಕೊರ್ಪಿನ ಅಂಚಿನ ಒಂಜಿ ಹೆಂಗೊಂಜಿ ಅನುಮಾನ ಇತ್ತಂಡು ಅವು ಕೋಡೆತ್ತು ರಡ್ಡು ಮೂಜಿದಿ ನೋಡಿದ ಇಂಕ ಕನ್ಫರ್ಮ್ ಮಾಡು ಎನ್ನ ಆತ್ಮೀಯ ಎರಡು ಇಂಚಿನ ಎಂಕ್ಲು ಪಾತ್ರ ಒಂದು ಪುಣಗ ವಿನ್ಯಾಸ ಡಯಾನಿ ಇನಿಮುಟ್ಟಲಕ್ಕೆ ಏಂದಿಜಿ ದಾದ ಮಂತೊಂದುಲ್ಲಾರ ನಿಕ್ಲು ದಯಗೆ 10 ದಿನ ಬರ್ತದೆ ನಿಕ್ಲು ತಿರ್ಗೊಂದುಲ್ಲಾರ ನನಗೆ ಏಂದಿಜಿ ಅಂಚದು ಬೇಕಲು 2-3 ದಿನ ನೋಡಿದಂಬ ಎನ್ನ ಆತ್ಮೀಯ ಹಿಡಿದ ವಿಷಯ ತಿಕ್ಕೊಂಡು ಅಕ್ಲೆ ಒಂದು ನಾಯಿಲೆಗೆ ಫುಡ್ ಒಂದು ಕೊಣದು ಅಕ್ಲೆಗೆ ನಾಯಿಲೆಗೆ ಪಾಡ್ಬೇರೆ ಪಂಪಿನ 3 ರಡ್ಡು ತಂಡ ಉಂಡು ಕೊಡೊಂಜಿ ಬೀರುಡೊಂಜಿ ತಂಡ ಉಂಡು ಇಂಚನೆ ಪ್ರಾಣಿಲೆಗೆ ತೆನಸು ಕೊರ್ಪಿನಂಚಿನ ಬಡವಗು ತಂಗವನಂಚಿನ ಅಕ್ಲು ಕಾಂಡದ ಪೊರ್ತರು ಪೋಪೇರು ಪನ್ಪಿನ ವರ್ತಮಾನ ತಿಕ್ಕೊಂಡು ಬೇಕಲು ಬಯ್ಯದ ಫುಡ್ಡನ್ನು ಬೇಕಲು ಕೊರ್ಪೇರು ಪನ್ಪಿನಂಚಿನ ವರ್ತಮಾನ ಇಂಕ ತಿಕ್ಕಿನ ಅವಿನಿ ಇತ್ತ ಕನ್ಫರ್ಮ್ ಆದ ಇನ್ನಿತ್ತ ನಿಕ್ಲು ಬತ್ತಿನಂಚಿನ ಪೊರ್ತುಡು ಯಾನ ಅಕ್ಲ ಪಾತ್ರನಾಗ ಇತ್ತ ಬಯ್ಯದ ಪೊರ್ತುಡು 4 ಗಂಟೆ ಸಾಧಾರಣ 4-4.5 ಗಂಟೆದ ಪೊರ್ತುಡು ಅಕ್ಲ ದಿನಾಲೈ ಗಾಡಿಡು ಫುಡ್ಡನ್ನು ರೆಡಿ ಪ್ರಿಪೇರ್ ಮಾಡ್ತದೆ ಬಂದಿಲ್ಲ ಇನ್ನಟ್ಟು ವಿಶೇಷವಾದ ಗಮನಿಸಾಯಿಡ ಅಂಚಿನ ಅಂಶ ಇಂಚಿನ ಬಂಡ ಮಾತ ಎಲ್ಲೇ ಪ್ರಾಯದ ಜವಣಿಯರು ವಿನ್ಯಾಸ ಒಂಜಿ ಜಿಮ್ಮದ ಮೆಂಟರ್ ಆದಿತ್ತಂದಣ್ಣ ಜಿಮ್ ಫಿಟ್ನೆಸ್ ಟ್ರೈನರ್ ಆದಿತ್ತಂದಣ್ಣ ಬಾಕಿದ ಎಲ್ಲೇ ಪ್ರಾಯದ ಜವಣಿಯರು ವಿದ್ಯಾರ್ಥಿಗಳು ಸ್ಟೂಡೆಂಟ್ ಅಂತ ಅಕ್ಲು ಪಂಡರು ಅಕ್ಲೊಂಜಿ ಉಮೇದಕ್ಕೆ ನಿಜವಾದ ನಮ್ಮ ಅಕ್ಲ ಉಮೇದಕ್ಕೆ ನಮ್ಮ ಎನ್ನಂಚಿನ ತರ ತಗ್ಗಾವಡೆ ದಯಪಂಡ ಯಾನೆಲ್ಲ ಇಂಚಿನ ವ್ಯವಸ್ಥೆಗೆ ಯಾನು ಪೋತಿಜಿ ಸತ್ಯ ಪನ್ಪುಣದಂಡ ಯಾನು ಪೋತಿಜಿ ಅಂಚ ನಿಕ್ಲು ಪೂರ ಎಂಕ್ಲೂರುಡು ಬರ್ತದೆ ವಿನ್ಯಾಸನೊಟ್ಟಿಗೆ ಸೇರೊಂದು ಬರ್ತದೆ ಈತ ಉಮೇದುಡು ಒಂಜಿ ಪ್ರಾಣಿನ ಜೀವರಕ್ಷಣದ ಬೇಲೆ ಮನ್ಪುಣದಂಡ ಒಂದು ಅಭಿನಂದನೀಯ ನಿಕ್ಲಿಗೆ ಎಂಕ್ಲ ಮಾತ್ರ ಊರ್ದಕ್ಲ ಮಾತ್ರ ನಲ್ಲ ಪರವಾದ ನಿಕ್ಲಿಗೆ ಒಂಜಿ ಅಭಿನಂದನೆ ಏನು ಊರ್ದಕ್ಲ ಪರವಾದ ಸಲ್ಲಿಸೋದಿಲ್ಲ ಸಂಗೊಳಿಗೆರ್ದು ಪಿದಾಡ್ನ ಟೆಂಪೋ ಸೋಮೇಶ್ವರ ಬೀಚಿದಡೆ ಬಣ್ಣಗ ಹಿಂದೆನೆ ಕಾತುಕುಲ್ಲು ದಿಲಕ ಇತ್ತಿನ 25 ನಾಯಿಲು ಟೆಂಪೋ ಬತ್ತದ ಉಂತುಲೆಕನೆ ಸುತ್ತುಪಾಡುನ ದೃಶ್ಯಲು ವಿಖ್ಯಾತ ಬೊಕ್ಕ ಅರೆನ ತಂಡದ ಸದಸ್ಯರಿಗೆ ಬೀಲ ಆಡಾದ ಕೈಕಾರಿಗೆ ಸುತ್ತೊಂದಿತ್ತಿನ ದೃಶ್ಯ ಸಾಲಡ್ ಬಿರಿಯಾನಿ ಪಾಡ್ನಾಗ ಗಬ ಗಬ ಪಂಡದು ಅಂಚಿಂಚಿ ತೂವಂದೆ ಅವೇನು ತಿನ್ನೊಂದಿತ್ತಿನ ದೃಶ್ಯ ಇನ್ನೇನು ತೂನಗನೆ ಮೊಕ್ಕಳ ಸೇವೆ ಸಾರ್ಥಕ ಪಂಡದು ತೋಜಿಂಡು
ನಾಯಿಲದ ಒಟ್ಟಿಗೆ ಕಕ್ಕೆಲ್ಲ ರಾವೊಂದು ಬತ್ತದು ತೆನಸ ತಿನ್ಪುನ ಸುತ್ತ ರಾಪುನೇನು ತೂನಗ ಕಕ್ಕೆ ನಾಯಿಲುಲ್ಲ ಲಾಕ್ಡೌನ್ ಹೊಡೆದ ಹತ್ರ ಬಡವದ ಬಂಗಡು ಉಲ್ಲ ಪನ್ಪಿನವು ಈ ಜವಣೇರ್ನ ಸೇವೆಡು ತೋಜಿದು ಬತ್ತದು.